ಮಾತೆರೆಗ್ಲ ತುಳುವನಾಡು ಚಾನೆಲ್ಗೆ ಸ್ವಾಗತ. ಇದು ನಮ್ಮ ದೇವಸ್ಥಾನಡು ಮಹಾವಿಷ್ಣು ದೇವಸ್ಥಾನ ಶ್ರೀ ಕ್ಷೇತ್ರ ನಡುಬಜಲಡು ಅವು ಯಕ್ಷಗಾನದ ಪಂಡ ಕಟೀಲು ಯಕ್ಷಗಾನದಕ್ಲನ ಅವು ಚೌಕಿದ ದೇವರಿಗೆ ಪಂಡ ಕಟೀಲ್ದ ಅಪ್ಪೆ ಬರ್ಪೇರು ಪೂರ ಪಣ ಇರ್ತೇರು ಪಂಡ ಅವರು ಬಡೆಕೋಡಿಡು ಕಸ್ತೂರಿ ನಾರಾಯಣ ಯಾರನ್ನ ಇಲ್ಲಡು ಅರ ಪರಕ್ಕೆದ ನೇಮಗೆ ಕಟೀಲ್ದ ಅವು ಯಾನಂತ ಫಸ್ಟ್ ಟೈಮ್ ಸ್ವಲ್ಪ ಕಟೀಲ್ದ ನಿಂತು ತೂತುಜಿ ಪಡ ಅವಲ ಅಂಚ ದೇವರನ್ನ ನೆನ್ ಕಣತದ ನಮ್ಮ ದೇವಸ್ಥಾನ ತೀರ್ತೇರು ಅವ ಹಿಡಿದು ಬೊಕ್ಕಾಕಲು ಅಲ್ಲಿ ತಡದಲ್ಲೇ ತಂದು ಹೋಗ್ಬಿಡಿ ಪಂಡ ಪ್ರತಿಯೊಂದು ಕಡೆ ಇಟ್ಲ ಅಂಚನೆ ಯಾಕಲು ಪರಕೆದ ಆನಾಗ ಅವನ ಓಲಲ್ಲ ದೇವಸ್ಥಾನ ದೀಪಣಿಗೆ ಅಂಚ ಬಡಕೊಡಿಗೆ ನಮ್ಮ ಕೈತಲ್ ನಮ್ಮ ದೇವಸ್ಥಾನ ಇತ್ತು ಹೇಳಿದಾರೆ ದೇವರನ್ನ ಮಾತಾಡ್ತಾರೆ ಅಂಚೆ ಇಂಕ್ಲು ದೇವರನ ಮೂರ್ತಿ ಅಂದ ಪಂಡ ಆಜಿ ಮೇಳ ಉಂಡತ್ತೆ ಯಾಕಲು ಆಜಿ ಮೇಳಡ್ಲ ದೇವರನ ಮೂರ್ತಿ ಕನಪ್ಪೇರ ಅಂದ್ ಪೂರ ಆಶ್ಚರ್ಯ ಆದಿತ್ತಂದು ಬಕತುನಾಗ ಅವು ಮೂರ್ತಿ ಅತ್ತಾಯ್ತ ಈ ಯಕ್ಷಗಾನದ ಕಿರೀಟೋಲಿನ ಪುರ ನೋಲ್ಪನ ಬುಳ್ಳಿದ ಕಿರೀಟಗೆ ಐಕೆ ಪುರ ಪೂಜೆ ಆಗ್ನು ಬೊಕ ಚಕ್ರ ಎಲ್ಲ ಇತ್ತಾನೆ ದೇವಿನ ಅಂಚ ನೀವರಂಬರಕ್ಕೆ ಪೂಜೆ ಆದಿತ್ತಾನೆ 13 ತಾರೀಕಿಗೆ ಮಧ್ಯಾಹ್ನ 10 ಗಂಟೆಗೆ ನಮ್ಮ ಮಹಾವಿಷ್ಣುವಿಗೆಲ್ಲ ಮಹಾಪೂಜೆ ಉಂಡುದಲ್ಲಿ ದೇವರು ಬಾರಿ ಅಲಂಕಾರ ಪುರ್ಲಾತೇರು ಬೊಕಾಕಲ್ನ ಮೂಜರೆಕ್ಕೆ ಅವಿಂದೆ ತೊಗೋಪುನ ಅಣ್ಣಿ ಆ ಶೋಭಾಯಾತ್ರೆ ಅಂದ ಅವಿನ ತೋಜಂದೆ ಕಸ್ತೂರಿ ನಾರಾಯಣ ಯಾರೇ ಅಂಚ ನಮ್ಮ ಇಲ್ಲ ಕೈತಲ್ಲ ಪುಂಡು ಬೊಕ ಮುಲು ಪೂಜೆ ಪೂರ ಆಂಡತ್ತೆ ಪೂಜೆ ಪೂರ ಆದಾದ ಪಕ್ಕ ಪೂತ ಪೂರ ದೆತ್ತೇರಕ್ಲು ಅಂಚೆ ಇಂಗ್ಲು ಪೂಜೆ ಪೂರ ಆಯ್ನ ಹಿಡ್ದು ಪಕ್ಕ ಇಲ್ಲ ಬಂದಿಲ್ಲ ನೆಕ್ಸ್ಟ್ ಮೂಜಾರೆಕ್ಕೆ ಬರೆಯಾರ ಶೋಭಾಯಾತ್ರೆ ಅವನೇನು ಪಾಡ್ದೆ ನೆಟ್ಟು ಎಂಜೆ ಹೆಗ್ಡೇಟ್ ಐಟ ತೂಲೆ ಅಂತ ಮಂಚಿ ಚೂರು ತೊಯ್ಪ ಅವೆ ನೆಟ್ಲ ಧರ್ಮಶಾಸ್ತ್ರ ನಮ್ಮಲ್ಪ ದೇವರನಕ್ಲು ಮಸ್ತ್ ತುಳ್ಳೇರು ಅವೆಲ್ಲ ಏನು ಪೂರ ಅಂತಂತೆ ಪಾಡ್ದೆ ಪೂರ ತೀರ್ಥಂದು ಮಹಾವಿಷ್ಣು ದೇವರನ ದೇವಸ್ಥಾನ ತೀರ್ಥ ಹೊಸಪ್ಪೇನ ಬಕ್ಕ ವಿಷ್ಣು ಮೂರ್ತಿ ಒಂದು ತಲೆ ಐಕೆ ಕಲಶ ಪ್ರಪಂಚದ ಪಾರಂಡಿಗೆ ಪೂರ್ಣ ಕುಂಭ ಸ್ವಾಗತ ನನ್ನ ಪೇರು ಅವೇ ನಾವು ಮೂಜರೆ ಗಂಟೆಗೆ ಪಂಡ ಒಂದು ಐನು ಭಜನಾ ಮಂಡಳಿದಾಗಲು ಪೂರ ಇತ್ತೇರು ಭಾರಿ ಶೋಕ ಆತನ ಮಾತ್ರ ಅವಳು ಒಂದಲ್ಲ ಅವನು ಒಂತೊಂದು ಸೋಜ ಒಂದು ಪುರ ಪಂಜಗಳೊಂದು ನೆಟ್ಟು ಭಜನಾ ಮಂಡಳಿದಾಗಲೇ ಒಂದು ಐನು ತಂಡದಾಗಲೂ ಉಳ್ಳೇರು ಅವಳು ಭಜನೆ ಪೂರ ಇತ್ತು ನಡತೊಂದೇ ಪೋಪುನು ಅಂತೆ ದೂರ ಮಸ್ತ್ ದೂರ ಇದ್ದಿದ್ದಲ್ಲ ಮಾತೆರ್ಲೊಟ್ಟು ಬರೋದಲ್ಲಿ ಬಡ್ಡೆಕೋಡಿಂದ ಅಲ್ಪನಿ ನಮ್ಮನೆ ತಲ್ಪನೆ ಒಂಚೂರು ದೂರ 1 ಕಿಲೋಮೀಟ್ರ್ ಆವಂದು ಹತ್ತಿ ಅದೊಂದು ಪೂರ ಭಜನಾ ಮಂಡಳಿ ತಲ್ತಲಿ ಭಜನೆ ಕುಡಿತ ಭಜನೆ ಪೂರ ಆದಾಯ ಹಿಡಿದು ಬಕ್ಕ ಯಕ್ಷಗಾನ ಸ್ಟಾರ್ಟ್ ನಮ್ಮಂತ ಯಕ್ಷಗಾನ ತೂಂದು ಬರ್ಕ ಪಂಡ ಪೂರ್ತಿ ಅನ್ ಪಾಡ್ದಿಜಿ ಮತ್ತು ದೇವಿನ ಸ್ಟಾರ್ಟಿಂಗ್ಲ ಬಕ್ಕ ಮಹಿಷಾಸುರನ ಒಂಚೂರು ಪಾಡ್ದೆ ಅವನೇನು ತೂದು ಬರ್ಕ